ಬಾಂಧವರಿಗೂ ಎನ್ನ ಮೋಕೆದ ಎಡ್ಡೆಪ್ಪು. ತುಳು ಶ್ರೀ ದೇವಿ ಮಹಾತ್ಮೆದ ರಡ್ಡನೆ ಎಗ್ಗೆಡು ನಮ್ಮ ಮಧುಕೈಟಬೆರ್ನ ಕತೆ ಕೇನಿಯ. ಇನ್ನಿತ ಎಗ್ಗೆಡು ಮಾಲಿನಿನ ಕತೆ ಕೇನುಗ. ಲೋಕೊಡು ಸೃಷ್ಟಿ ಕಾರ್ಯ ಸುರುವಾಂಡು. ಬ್ರಹ್ಮದೇವರೆ ಮಗೆ ದಕ್ಷ ಪ್ರಜಾಪತಿ ಆಯಾಗ ಅಶ್ಪ ಜನ ಪೊಣ್ಣು ಜೋಕುಲು ಇತ್ತೆರ್ಗೆ. ಐಟ್ 13 ಜನ ಪೊಣ್ಣು ಜೋಕುಲೆನ್ ಕಶ್ಯಪ ಋಷಿಕ್ ದಾರೆ ಮೈತು ಕೊರಿಯೆ. ದಿತಿ ಬೊಕ್ಕ ಅದಿತಿ ಈ 13 ಜೋಕುಲೆಡ್ದು ಸುರು ತಗಲು. ದಿತಿನ ಬಾಲೆಲೆಗ್ ದೈತ್ಯರು, ದಾನವೇರು, ರಕ್ಕಸೆರು ಇಂಚ ಮಾತಾ ಪುದರುಂಡು. ಅದಿತಿನ ಜೋಕುಲು ದೇವತೆಲು. ದೇವತೆಲು 100 ಅಶ್ವಮೇಧ ಯಾಗ ಮಲ್ತದು ಸ್ವರ್ಗದ ಪಟ್ಟೊನು ಪಡೆವೊನುವೆರು. ದಿತಿ ಬೊಕ್ಕ ಅದಿತಿನ ಜೋಕುಲೆಗ್ ಇಂದ್ರ ಪಟ್ಟದ ವಿಷಯಡು ಯಾಪಲ ಲಡೈ ಆವೊಂದೇ ಇತ್ತಡು. ವರ ರಕ್ಕಸೆರೆ ಕೂಟದ ಶಂಕೆ, ದುರ್ಗೆ, ಬಿಡಾಲೆ, ಚಿಕ್ಷುರೆ, ಅಸಿಲೋಮೆ ಸ್ವರ್ಗದ ಮಿತ್ತು ಮುತ್ತಿಗೆ ಪಾಡದು ದೇವೇಂದ್ರನ್ ಅಲ್ತಿಡ್ದು ಗಿಡತೆರು. ದೇವತೆಲು ವಿಷ್ಣು ದೇವೆರಡ ತನ್ಕ್ಲೆನ ಕಷ್ಟ ಪಣೊಂದೆರು. ರಕ್ಷಣೆ ಕೊರ್ಲೆ ಪಂಡದು ನಟಿಯರು. ವಿಷ್ಣು ದೇವೆರು ತನ್ನ ಚಕ್ರಾಯುಧೊಡು ರಕ್ಕಸೆರ್ನ ಬೆರಿ ಪತದು ಕಣ್ಣು ಕೆಬಿ ಮೂಕುಲೇನು ಊನ ಮಲ್ತದು ಸ್ವರ್ಗ ಬುಡ್ದು ಪೋಪಿ ಲೆಕ್ಕ ಮಲ್ತೇರು. ಕುಡವೊರ ಸ್ವರ್ಗ ದೇವತೆಲ್ನ ಪಾಲಾಂಡು. ಅಂಚೆನೆ ಪೇರ ಕಡಲು ತುಲಿತದು ಅಮೃತನು ಪರ್ದು ಮರಣ ಇಜ್ಜಿಂದು ಮಲ್ತೊಂದೇರು. ಉಂದೆನು ಮಾತಾ ತುಯಿನ ದಿತಿಕ್ ಬಂಜಿಗ್ ತೂ ಬರೊಂದಿತ್ತುಂಡು. ತಾನು ಕಶ್ಯಪ ಋಷಿನ ಮಲ್ಲಬುಡೆದಿ ಆದಿತ್ತಂಡಲ ಸ್ವರ್ಗದ ಪಟ್ಟ ತಂಗಡಿ ಜೋಕುಲೆಗ್ ಪೋಂಡತ್ತ ಪಂಡದು ದುಃಖ ಆವೊಂದಿತ್ತುಂಡು. ದಿತಿನ ಜೋಕುಲು ಸ್ವರ್ಗದ ಪಟ್ಟೊಗಾತ್ರ ರಾತ್ರೆ ಪಗೆಲು ಪುಣೆ ಹೊಂದುತ್ತೀರು. ಬ್ರಹ್ಮದೇವೆರನು ತಪಸ್ಸು ಮಲ್ತದು ಬೋಡುತ್ತಿನ ವರಕುಲೆನು ದೆತೊಂದು ಬತ್ತೆರ್ಡಲ ವಿಷ್ಣು ದೇವೆರ್ನ ಉವ್ವಾಂಡಲ ಉಪಾಯೊಡು ರಕ್ಕಸೆರ್ನ ವದೆ ಆವೊಂದಿತ್ತುಂಡು. ದಿತಿಕ್ ಮಾಲಿನಿ ಪಂಡದು ಒರ್ತಿ ಮಗಲಿತ್ತೊಲು. ಮಾಲಿನಿ ಮದಿಮೆದ ಪ್ರಾಯೋಗು ಬನ್ನಗ ದಿತಿ ಅಲೆನು ಲೆತ್ತದು ಇಂಚ ಪಂಡೊಲು. ಓ ಮಗ ಮಾಲಿನಿ, ನಿನಡ್ದು ನಮ್ಮ ಕುಲ ಒರಿಯೋಡು. ಇದ ಮುಟ ಎನ್ನ ಬಂಜಿಡು ಬತ್ತಿನ ಬಾಲೆಲೆನು ಪೇರ ಕಡಲ್ಡು ಇತ್ತಿನಾಯೇ ದೇವತೆಲ್ನ ಕಡೆಟು ಉಂತುದು ಮುತ್ತಾದ ಬುಡಿಯೇ. ಇತ್ತೆ ಈ ಒರ್ತಿ ಉಲ್ಲ ಮಗ, ನಿಕ್ಕು ಮದಿಮೆದ ಪ್ರಾಯ. ಮದಿಮೆ ಆವೊಡ್ದುಂಬು ಒಂಜಿ ಕೆಲಸ ಮಲ್ಪೊಡು. ಕಾಡಿಗೆ ಪೋದು ಬ್ರಹ್ಮದೇವರನ್ನು ತಪಸ್ಸು ಮಲ್ತದು ಸ್ವರ್ಗದ ಪಟ್ಟಗೆಂದುನ ಮಗನು ಕೊರಡು ಪಂಡದು ವರಕೇನೊಂದು ಬಲ ಪಂಡದು ಅಪ್ಪಣೆ ಕೊರ್ಪೊಲು. ಅಪ್ಪನ ಪಾತೆರಗು ತರೆ ತಗ್ಗಾಯಿನ ಮಾಲಿನಿ ಕಾಡುಗು ಪೋಪೊಲು. ಆಂಡ ಅಲೆಗ್ ನಿಜ ರೂಪೊಡು ತಪಸ್ಸುಗು ಕುಲ್ಲೆರೆ ಪೋಡಿಗೆ ಆಪುಂಡು. ಕಾಡೆಂದು ಪಣ್ಣಗ ಅಲ್ಪ ಕಲ್ವೆರು ದುಷ್ಟೆರು ಉಪ್ಪುವೆರು. ಅಗಲೆಡಾತ್ರ ತನ್ನ ಮಾನ ಪ್ರಾಣಗು ಆಪತ್ತು ಬರ್ಪುಂಡೊಂದು ಪೋಡಿಯೊಲು. ಅದಗ ಅಲೆನ ಕಣ್ಣೆದುರುಗು ಎರ್ಮೆದ ಪುಂಡುಲು ಮೇಯೊಂದು ಪೋವೊಂದಿತ್ತ. ಅವಿನು ತೂದು ತಾನ್ಲ ಎರ್ಮೆ ರೂಪೊಡು ತಪಸ್ಸುಗು ಉಂತುವೊಲು. ಮಾಲಿನಿ ತಪಸ್ಸುಗು ಉಂತಿನ ಕಾಡೆಡು ಸುಪಾರ್ಶ್ವಕ ಪಣ್ಪಿನ ಋಷಿನ ಆಶ್ರಮ ಇತ್ತುಂಡು. ಮಾಲಿನಿನ ತಪಸ್ಸು ಘೋರ ಒಂದು ಬತ್ತುಂಡು. ಅಲೆನ ತಪಸ್ಸುದ ಪ್ರಭಾವಡು ಗಾಳಿ ಬೆಚ್ಚ ಆಂಡು. ಪಕ್ಕಿ ಪರಣೆಲು ಲಕ್ಕೊಂದು ಬಲಿಪೆರೆ ಸುರು ಮಲ್ತ. ಪುಂಚದ ಮರಿಕಲು ದಿಕ್ಕು ತತ್ತದು ಪರತೊಂದು ಪೋಯ. ಮರಮಟ್ಟು ಬೆದ್ರ ಪುಂಡೆಲು ಪೊತ್ತೆರೆ ಸುರುವಾಂಡು. ಸುಪಾರ್ಶ್ವಕ ಋಷಿಕ್ ಧ್ಯಾನಗು ಭಂಗ ಆಡು. ಈ ವಿಪತ್ತುಗೆ ದಾದ ಕಾರಣ ಪಂಡದು ತನ್ನ ತಪೋಬಲಟು ತೆರೆಯೊಂದೆ. ಕೋಪೊಡು ಬೀಸ ಬೀಸ ನಡತೊಂದು ಮಾಲಿನಿ ಇತ್ತಿನಡೆಗೆ ಬತ್ತೆ. ಮಾಲಿನಿನ ಕಣ್ಣು ಮರತ್ತದು ತುಯೆ. ಓಹೋ, ಒಂದು ನಿನ್ನ ಬತಾರ, ಈ ಜಾಗ ಏರ್ನ ಎಂಚಿನ ಅಂದು ತೆರೆಯೊಂದೆ ಮೂಲು ತಪಸ್ಸುಗು ಕುಲ್ಯನ. ಬಾಲೆ ಬೋಡೊಂದು ಎರ್ಮೆದ ರೂಪೊಡು ಕುಲ್ಲುದು ಇಡೀ ಕಾಡನ್ನು ಪೊತ್ತಾವೆರೆ ತೂಪನ. ನಿನ್ನ ಬಂಜಿಡು ಎರು ರೂಪದ ಬಾಲೆನೆ ಪುಟ್ಟಡು ಪಂಡದು ಸಪಿತದು ಪೋಪೆ. ಈ ತಾಂಡಲ ಮಾಲಿನಿನ ತಪಸ್ಸು ಮುಗ್ಯುಜಿ. ಕಡೆಕಾದು ಸತ್ಯಲೋಕದ ಬ್ರಹ್ಮದೇವರು ಜತ್ತದು ಬರ್ಪೆರು. ಮಾಲಿನಿ ತನ್ಕ್ ಸ್ವರ್ಗಗೆಂದುನ ಮಗೆ ಬೋಡು ಒಂದು ಕೇನುವಲು. ಐಕ್ ಬ್ರಹ್ಮದೇವರು ಈ ಕೇನಿನವೆನು ಖಂಡಿತ ಕೊರ್ಪೆ. ಆಂಡ ನಿನ್ನ ಬಂಜಿಡು ಕೊಡಿಪುನ ಮಗೆ ಎರು ರೂಪೊಡು ಉಪ್ಪುವೆ ಪಂಡದು ಸುಪಾರ್ಶ್ವಕನ ಶಾಪದ ಕತೆ ಪಣ್ಪೆರು. ಮಾಲಿನಿಗ್ ಒರ ದುಃಖ ಆಪುಂಡು, ಸಂತೋಷಲ ಆಪುಂಡು. ನಾಡುಗು ಬತ್ತದು ಅಪ್ಪೆ ದಿತಿಟ ನಡತಿ ಸಂಗತಿ ಪೂರ ಪನೊನುವಲು. ಎರುತ ರೂಪಾಂಡಲ ಮಲ್ಲೆಜ್ಜಿ ದೇವೇಂದ್ರನು ಗಿಡಪುನಾಯೆ ತನ್ನ ಪುಲ್ಯತ ಪಂಡದು ಕುಶೀಟು ಮಾಲಿನಿನ ಮದಿಮೆಗೆ ಅಟ್ಟನೆ ಸುರು ಮಲ್ಪೂಲು ದಿತಿ. ಪಾತಾಳ ಲೋಕದ ಅರಸೆ ವಿದ್ಯುನ್ಮಾಲಿನ ಒಟ್ಟುಗು ಮಾಲಿನಿನ ಮದ್ಮೆ ಆಪುಂಡು. ಕಾಲ ಕರಿಯೊಂದು ಉಪ್ಪುಂಡು. ಮಾಲಿನಿ ಬಂಜಿನಾಲ ಅಪ್ಪುಲು. ವರ್ಂಬ ಕರಿದು 10ನೇ ತಿಂಗಳು ಸುರುವಾನಗ ಒಂಜಿ ಎರು ರೂಪದ ಆಣ್ ಬಾಲೆಗ್ ಜನ್ಮ ಕೊರ್ಪೊಲು. ಐಕ್ ಮಹಿಷೆ ಪಂಡದು ಪುದರುದಿಪ್ಪೆರು. ಸರಿ ಬಂದುಲೆ, ಇನಿತ ಎಗ್ಗೆ ಇಡೆಗೆ ಮುಗಿಪುಗ. ಎಲ್ಲೆದ ಎಗ್ಗೆಡ್ ಶ್ರೀ ದೇವಿ ಮಹಾತ್ಮೆದ ಕತೆನ್ ಮುಂದರಿಪುಗ. ಸೊಲ್ಮೆಲು ಬಂದುಲೆ.